ತುಳುನಾಡ್ದ ಜನಕುಲೆಗೂ ಎನ್ನ ಪ್ರತಿದ ನಮಸ್ಕಾರಗಳು. ಭರತ ಸಾಮ್ರಾಜ್ಯದ ಅರಸೆ ನರೇಂದ್ರ ದಾಮೋದರ ದಾಸ್ ಮೋದಿ ಕುಡೋರ ಬರೊಂದುಲ್ಲೇರಿ ಪರಶುರಾಮ ಸೃಷ್ಟಿದ ಈ ಪುಣ್ಯ ಭೂಮಿ ತುಳುನಾಡಿಗೆ ನಮ್ಮ ದೇಶದ ಗುರ್ಕಾರೆ ಬರೊಂದುಲ್ಲೇರಿ ನಾಗ ನಡಿತ ಸರ್ಪ ಜಡೆತ ಪಂಚವರ್ಣದ ಪಂಚೋಡಿ ಮಣ್ಣಿದ ನಾಗ ಬೆಮ್ಮೆರ್ನ ಬೂಡುಗು ಸಾರಮಾನ್ಯ ದೈವ ದೇವಿಯರ ನೆಲೆಯನ್ನು ಚಿತ್ತಿನ ನಮ್ಮ ಈ ತುಳುನಾಡಿಗೆ ನಮ್ಮ ದೇಶದ ಪ್ರಧಾನಿ ಒಂಜಾತು ವರ್ಷ ತುಂಬು ಭಾರತ ದೇಶ ಪಂಡ ಉಚ್ಚು ನಲಿಪವನಕಲ್ನ ದೇಶ ಪನ್ನದಿತ್ತಿ ನಕಲು ಇನಿತ್ತ ದಿನಟು ಭಾರತ ದೇಶ ದಾದ ಪನ್ಪುಂಡು ಪಂದು ಕಾತೊಂದು ಪುನಡೆ ಮುಟ್ಟ ನಮ್ಮ ದೇಶ ಬತದು ಒಂತುದನ್ನು ಪಂದಾಂಡ ಐಕೆ ಕಾರಣ ನಮ್ಮ ಪ್ರಧಾನಿ ಮೋದಿ ಕರಿನ ಎಲೆನ್ಮ ವರ್ಷದಿಂಚ ಭಾರತ ಪಂಡ ಇಡೀ ವಿಶ್ವಗೆ ಜ್ಞಾನನು ಕೊರ್ನ ದೇಶ ಕೊರೊಂದುಪ್ಪುನ ದೇಶ ಆರೋಗ್ಯಗೆ ಯೋಗನು ಕೊರ್ನ ದೇಶ ಕರಿನ ರಡ್ಡು ವರ್ಷ ದುಂಬು ಇಡೀ ಜಗತ್ತೇ ಕೊರೋನಾ ಪನ್ಪುನ ಸೀಕಿಗೆ ಪೊತ್ತೊಂದು ಪುಣಿಚಿನ ಪೊರ್ತುಡು ಇಡೀ ವಿಶ್ವಗೆ ಮರ್ದು ಕೊರ್ನ ದೇಶ ನಮ್ಮ ಭಾರತ ಒಂಜಿ ಕಾಲಡು ನಮ್ಮ ದೇಶ ದೇಶದ ಕೊಡಿ ಓವು ಪಂದು ಗೊತ್ತಿಜ್ಜಂದಿನಂಚಿನ ದೇಶಲು ಪೂರೆರ್ಲ ಮುರಾನಿದ ದಿನೊಟ್ಟು ಅಕಲ್ನಕಲ್ನ ದೇಶುಡು ಪೂರ ಕಡೆಟ್ಲ ಕೊಡಿ ರಾಪಾವು ನಾಡೆ ಮುಟ್ಟ ನಮ್ಮ ದೇಶ ಬತ್ತದು ಉಂತುದುಂಡು ನನ್ನದುಂಬುಗು ಭಾರತ ದೇಶ ವಿಶ್ವಗೆ ಗುರು ಆವೋಡಾಂಡ ಮೋದಿಜಿ ನನ್ನೋರ ಭರತ ಭೂಮಿದ ಪ್ರಧಾನಮಂತ್ರಿ ಆವೋಡು ಖಂಡಿತ ಆಪೆರ್ಲ ದಾಯಪಂದಾಂಡ ನಮ್ಮ ದೇಶನೇ ಸರಿ ಸಾದಿಗೆ ಕೊನತಿನಚ್ಚಿನ ನಿಜವಾಯಿನ ಗುರ್ಕಾರೆ ಅಂಚಿತ್ತಿನ ಗುರ್ಕಾರೆ ಒಂದುವೆ ಸೆಪ್ಟೆಂಬರ್ 2 ತಾರೀಕಿಗೆ ನಮ್ಮ ತುಳುನಾಡಿಗೆ ಬರೊಂದುಲ್ಲೇರಿ ಅರೇನೆ ತುಳುವೆರಾಯನಂಚಿನ ನಾವು ಮಾತೆರ್ಲ ಮೊಕ್ಕೆಡಿ ಎದುಕೊನಗ ತುಳುನಾಡದ ಸಮಸ್ತ ದೈವ ದೇವರೇ ನಮ್ಮ ಪ್ರಧಾನಿಲೆಗೆ ಅನುಗ್ರಹ ಮಲ್ಪಡೆ ನನಾತೆ ಅಪ್ಪೆ ಭಾರತ ಮಾತೆನ ದೇಶದ ಸೇವೆ ಮಲ್ಪುನಂಚಿನ ಅವಕಾಶನ ಕಲ್ಪಿಸಾವಡೆ ಜೈ ತುಳುನಾಡಿ ಜೈ ತುಳುವಪ್ಪೆ.